ದೈವತ ಬೇರೊಂದು ಬಗೆಯುವುದು ಅವು ಎಲ್ಲ ಬದುಕಿನ ಸತ್ಯಾಂಗ ತೋಟಿ ಬರ್ತದೆ. ಯಾರು ಏರಿ ಸತ್ಯ ಬರದ ಅರಸು ನಮಗೆ ಭರತೆ ಎಲ್ಲ ಬದುಕು ಇಂಕ ಮಾತ್ರ ಹೌದು. ಯಾರು ಕಣ್ಣನ್ನು ಸಿಡಿಯಲ್ಲಿ ದ್ವೀಪ ಪ್ರದೇಶದ ಮತ್ತು ನಮ್ಮ ಬದುಕಾಡೆ ಆಕಸ್ಮಿಕವಾದ ಪೊಣ್ಣನ ಮದುವೆಲಾದೆ ಈತ ಅವತ್ಯ ಏನ್ ಕೇಳಿ ಊರ್ದ ನೆನಪು ಹಾಕೊಂಡು ಜನ್ಮಭೂಮಿ ಜನ್ಮ ಕೊರದ ಅಪ್ಪಮ್ಮೆ ಇದನ್ನು ಮತಪ್ಪರೆ ಸಾಧ್ಯ ಉಂಡ ಒಂದು ರೀತಿಯ ಸೆಳೆತ ನಮ್ಮ ಊರಿಗೆ ಪೋಡತ್ತಯ್ಯ ಪೋಡ ಅಂದ್ವಿ ಪರದಿ ಸಮಸ್ಯೆ ಇದು ಉಂಡತ್ತ ಮುಲ್ಪದ ಪೊಣ್ಣು ಮುಗ್ಗುರನು ಮದುವೆ ಉದ್ದೇಶಪೂರ್ವಕ ಅದು ಪೋಡು ಆಳು ಯಾಳ ಬರ್ಪದಕ್ಕೆ ನೋಡುದಿಲ್ಲದೆ ಅಂಚನಾಳಿನಲ್ಲಿ ತಂದು ಪೋಡ ನಮ್ಮ ಊರು ಮಾತ್ರ ಆಶ್ಚರ್ಯ ತೂರಿ ಒಂದು ಆ ಕಾಡು ಪ್ರಾಣಿ ಅಪ್ಪ ಒಂದು ತುಯ್ಯರಿ ಜನ ಅತ್ತ ಅದಕ್ಕೋಸ್ಕರ ಒಂದು ವ್ಯವಸ್ಥೆ ಬರ್ತಾ ಮುಗುರ ಬಂಡೆ ಈ ಸರಿಯಾದ ತುಳು ಭಾಷೆಯಲ್ಲಿ ಕಲ್ಪನ ತುಳು ಆಚಾರ ವಿಚಾರ ತಿಳಿಲ್ಲ ಒಕ್ಕಲ್ಲಿ ತುಳು ಬೋಪೆಂದು ಅದಕ್ಕೋಸ್ಕರ ಅಲ್ಲಿ ತುಳು ಭಾಷೆ ಕಲ್ಪನೆ ಏನು ಕಡಪುಂಡಿ. ಅವು ಒಂಜಿ ಮುಗುರು ಬೊಕ್ಕೊಂಜಿ ಮೊರಂಟೆ ಐತ ನಡುಟು ಮೂರು ಪಾಡ್ದು. ಮುರುವತ್ತೊಂದು ನಂಗೆ ಮುಗುರು ಅದು ತುಳು ಭಾಷೆ ಏತ್ ಕಲ್ತಾಳೆ ಎಂಚ ಪಾತ್ರ ಬಲ್ ತಿರುಗಡತ್ತ ಲೆಪಾಲೇನೆ. ಓಹ್ ಶಾಬಾಷ್ ಶಾಬಾಷ್. ತುಳುನಾಡಿಗೆ ಒಪ್ಪುಣ ವೇಷಭೂಷಣ ತುಳುನಾಡದ ವಿಶೇಷಣವೇ ಮೇಲಿಕ್ಕೆ ಸೀರೆ ತುತ್ತದು ಕುಪ್ಪಸ ಮಾಡ್ದೆ ಕೈக்கு ಕುಪ್ಪಿದ ಕಾಗಿದೀದಿ ಉಂಡಗು ಕುಂಕುಮದ ಬೊಟ್ಟುದೀದಿ ತರಕ್ಕೆ ಒಂಜಿ ತುಂಡು ಪೂದೀದಿ ಎದುರು ಬಣ್ಣಗ ಅಂಚಿನ ಸೀರೆ ತುತ್ತನ ಪುಣ್ಯನಕಲೇನೆ ಪೂದು ಕಾರು ಪತ್ತಗಾನ ತೋಜುಡು. ಇತ್ತೆತ್ತ ಕೆಲವು ಪುಣ್ಣರು ಪಾಂಡ ವೇಷಭೂಷಣ ತುಂಡ ಅಲ್ಪರ್ದಕ್ಲೇನೆ ತುಂಬುಗಾಂದು ತೋಜುಡು. ಆ ವ್ಯತ್ಯಾಸ ಉಂಟುಲ್ಲ ಅತ ತುಳುನಾಡಿಗೆ ಒಪ್ಪುನೊಂದು ವೇಷಭೂಷಣ ಒಂದೇ ಪ್ರಧಾನತೆ ಭಾಷೆ ಮುಖ್ಯ. ಮುಗುರು ಒಂಜಿ ರಡ್ಡು ತುಳು ಭಾಷೆ ಪಾತೆರ್ಲ ತುಳು ತಬಾಕು ಲವ್ಲಿ. ಇದು ಡಬ್ಬಕ್ಕೆ ಹಾಕು, ಕಜ್ಜಾವದ ಡಬ್ಬಕ್ಕೆ ಹಾಕು. ಈ ಜನ ಹೋಗುತ್ತಾರೆ. ಇಂದುದಕ್ಕೆ ಭಾಷೆ ಊಟಿ ಬರ್ಪುನಿಯ ಅದಕ್ಕೆ ತಗಿ ಪಾತ್ರೆ ಪುಣೆ ಹುಟ್ಟು ಗುಣ ಘಟ್ಟ ಹತ್ತಿದರೂ ಹೋಗದು ಹಣಮಣದಾಯಿ ತುಳು ವಾಂಚಿ ಹುಬ್ಬಳ್ಳಿ ಧಾರವಾಡದಕ್ಕಳು ನಮ್ಮ ಊರಿಗೆ ಬೇಲೆಗೆ ಬರ್ತಾರೆ ಅಕಳು ಕಣಿಗೆ ಪುಣದ ಪಾತ್ರದ ನೂತೊಂದಿರಂದೇ ಎಣ್ಣು ಅಕಲ ಕಿರಮನೆ ಇಂದುಲ ಆತ್ತೆ ಇಂದು ಏಪ ಸರಿಯಾರ ಇಂದೇನು ನಮ್ಮ ತುಳುನಾಡಿಗೆ ಲೆತ್ತೊಂದು ಹೋಳೆ ಕಾಣೆ. ನಿಕಲ ಮುಕ್ಕಳ ನಿಕಲತ್ತ ದಾನ ಬರಂದ ಹೊಣ್ಣೆ ನಿಕಲ ಈಯ ನಿಕ್ಕ ಭಾಷೆ ಉಂಡೆ ಈ ಉಳ್ಕೊಲೆ ಆಯ್ತಾ. ತುಳುದಾಗಲಿ ತುಳುವರ್ಪುಣ. ಕುಲ್ಮದಗಳ ತುಳು. ತುಳುವರ್ಪುಣ. ಮುಕ್ಕಲತ್ತಿ ಅಪ್ಪದು ಏನು? ತುಳುಸಿರಿ ಪುರ್ಪಾಯ. ತುಳು ಭಾಷೆ ಬತ್ತರಲ್ಲ ಸಮಾಧಾನ ಇನಿಯನ್ನ ತುಳುನಾಡಿಗೆ ಬರ್ತದ್ದು ತೋಡು ತುಳು ಭಾಷೆ ಪಾತ್ರಗಳು ಬಾರಿ ಕಡಿಮೆ ಆಗ್ತದೆ. ಅಕ್ಕಡೆ ಮುಂಜಿ ರೀತಿದ ಕೀಳರಿಮೆ ಕೀಳರಿಮೆ ಯಾನು ತುಳುಟು ಪಾತ್ರೆ ಏನನ್ನ ಅವಿದ್ಯಾವಂತರದ್ದು ಹಣುವೆರ ದಾನ ಕಲ್ಪಂದನ ಎಂದು ಹಣುವೆರ ಪಣಪುಣ ಕೀಳರಿಮೆ ಈನೇಂತೆಲ್ಲ ತುಳುನಾಡು ತುಳು ಭಾಷೆನ ಪಾತ್ರೆ ಬಾರಿ ಪೀರ ಉಂತುದೆ ಪರಿಣಾಮ ದಾನ ಪುಣದಕ್ಕಳಿಗೆ ಅರ್ಥ ಆಕಚಿ ಒಂಜಿ ಊರ್ದ ಒಂಜಿ ಭಾಷೆ ಅಳಿದು ಪೋಂಡ ಭಾಷೆದ ಜೊತೆ ಟಿಪ್ಪುಣ ಸಂಸ್ಕೃತಿಲ ನಾಶ ಆಪುಂಡು. ಭಾಷೆ ಸಂಸ್ಕೃತಿ ಒಂಜೇ ನಾಣ್ಯದ ರಡ್ಡು ಮೋಣದ ಲೆಕ್ಕ. ತುಳು ಭಾಷೆದ ಸಂಸ್ಕೃತಿ ಏತ ಶ್ರೇಷ್ಠವಾಯಿನ ಜಗತ್ತದ ಓಲ ಅಜ್ಜಿನ ಒಂಜಿ ಸಂಸ್ಕೃತಿ ತಿಕ್ಕಂದಿಯ ಆ ಸಂಸ್ಕೃತಿ ನಾಶನ ಐತೆ ಮಲ್ಲ ಕಷ್ಟ ನಷ್ಟ ಅನುಭವಿಸೋರು ಮೂಜಿ ವಿಭಾಗದ ಒಂಜಿ ನಾಗಾರಾಧನೆ, ನನಗೆ ದೈವಾರಾಧನೆ, ನನಗೆ ಯಕ್ಷಾರಾಧನೆ. ಆ ಮೂಜಿ ಶ್ರೇಷ್ಠ ಕಲೆಕುಲು ತುಳು ಭಾಷೆ ಅಳಿಂದಡ ಅವಳ ನಾಮಾವಶೇಷ ಪುಣ್ಯ. ಇನ್ನು ಒಂಜಿ ಭರವಸೆದ ಬೊಲ್ಪು ತೋಜಿದು ನಿನ್ನಡ ಪರವೂರು ಪರಮಣ್ಣು ಪರ ಸಂಸ್ಕೃತದ ಈ ತುಳು ಪಾತ್ರಗ ಎಂಕ್ ಭರವಸೆ ಪುಟ್ಟೊಂದುಂಡು. ತುಳು ಭಾಷೆ ನೆಕ್ ನಾಶಜ್ಯ ಅಮೃತ ಭಾಷೆ ಶಾಶ್ವತವಾದ ಒರಿಪುಡು ಪನ್ಪುಣಜ್ಜ ಆ ಭಾವನಿತ್ತು ನಿನ್ನ ಪಾತ್ರಕ್ಕೆ ಇನ್ನು ಮನಸ್ಸು ಪುಟ್ಟೊಂದುಂಡು. ಸಂತೋಷ ನಿನ್ನ ನಿನ್ನ ತುಳುನಾಡಿಗೆ ಲೆಕ್ಕಂದು ಪೋಪೆ ಊರ್ದ ಜನಕರಲ್ಲಿ ಮಾತ್ರ ಒಟ್ಟು ಸೇರದೆ ಅವಳು ನಿನ್ನ ತುಳುಟು ಪಾತಿರ್ಪವೆ ಅಪಗ ಎಂಕೆಲ್ಲ ತುಳುವೆಲ್ಲ ಆಲೋಚನೆ ಮಾಡ್ಕೊಂಡು ಎಂಕ್ ಈತ ಅಪಚಾರ ಮಲ್ತ ಎಂಕಲ ಅಪ್ಪ ಭಾಷೆ ಮಾತೃ ಭಾಷೆ ಎಂಕಲು ಮದತ್ತ ಅಂಡ ತುಳ ಪರಮೂರ್ದಾಲ ಬರ್ತದೆ ಈತ ಪೊರ್ಲು ತುಳು ಮಾತಾಡೋದಿಲ್ಲದೆ ನಮ್ಮ ಬಾರಿ ಮೇಲೆ ಅಪರಾಧ ಬಲ್ತದ ಬಂಪುರ ಭಾವನೆಗಳಿಗೆ ಹುಟ್ಟುದು ತುಳು ಭಾಷೆಗೆ ಕೂಡ ಜೀವಕೊರಡು ಮುಕ್ಕುಡು ಪುನರುಜ್ಜೀವನ ಆ ಮುಖಾಂತರ ಜಗತ್ತಿಗೆ ತುಳುನಾಡು ಶ್ರೇಷ್ಠವಾದ ಪಣಪುಣ ಪಣಪುಣ ಹೊಣೆಗಾರಿಕೆ ತುಳುನಾಡದ ಮಣ್ಣಿಗೆ ಪುಟ್ಟುದು ತುಳುನಾಡದ ನೀರು ಪರಪುಣ ಪ್ರತಿಯೊಬ್ಬರು ಸೇರಣ ಪಣಪುಣ ಭಾವನೆ ಪುಟ್ಟುವ ರೀತಿಯಲ್ಲಿ ನಿನ್ನ ಉದ್ಘಾಟನೆ ಮಲ್ಪುವೆ ನಿನ್ನ ಮುಖಾಂತರ ತುಳು ಭಾಷೆ ಪುನರುತ್ಥಾನ ಅವಳು ಅದಕ್ಕೆ ಅವಕಾಶ ಮತ್ತು ಕೊರ್ಪೆ ಖಂಡಿತ ಅವು ಅತ್ಯುತ್ತಮ ಗುರು. ಒಂದು ವಿಷಯಕ್ಕೆ ನೋಡ ಅದಕ್ಕೆ ತುಳು ಭಾಷೆಗೆ ಇತ್ತು ಆಸಕ್ತಿ ಕಲ್ತಾಯಿ ಕಲ್ಪನಾನಿಕೆ ಕಷ್ಟಲಾದಿಪ್ಪು ಒಂತೆ ಸಮಸ್ಯೆಲಾದಿಪ್ಪು ನಿನ್ನ ಬಾಯಿಗೆ ಕೇಳಿರ್ಬೋದು ತುಳು ಭಾಷೆ ನಿಕ್ಕೆ ಎಂಚಿನ ಪರಿಣಾಮ ಕೊರ್ರು ಒಂಜಿ ರಡ್ಡು ಶಬ್ದಡು ಪಣವನ ನಿನ್ನ ಅನುಭವ ಅವಕಾಶ ಉಂಡತೆ ಕೇಳಿ ಕೇಳಿ ನಮ್ಮ ಭಾಷೆ ನಿನ್ನ ಬಾಯಿಗೆ ಬರೋದು. Oh. ಆಕಸ್ಮಿಕವಾಗಿ ಇರ್ಲ ದ್ವೀಪ ಪ್ರದೇಶ ಇವತ್ತು ಸೇರಂಡ ದೇವರ ದಯೆ ಇಂಚನೇ ಇತ್ತನಾದ ಅನ್ನ ಇರ್ನ ಕೈಪದದ ಬಾಳನ್ನು ಬೆಳಗರೆ ಯಾರ ದುಂಬಾಯಿ ಅಪಗನೆ ಈ ಪಂಡಿನಂಚಿನ ಪಾತ್ರದಾದ ಈ ಆಯ್ನಾಥ ಬೇಗ ತುಳು ಕಲ್ಪೊಡು ಪಂಡ ಐಗೋಸ್ಕರವಾದ ದುಂಬಾದಿಯಾನ ತುಳು ಲಿಪಿಡಿ ಅಭ್ಯಾಸವಂತೊಂಡೆ ಬೊಕ ವ್ಯಾಕರಣನ ಮಾತ ಕಲ್ತೊಂಡೆ ರಡ್ಡಕ್ಷರ ಒಟ್ಟು ಬರ್ತದೆ ಅಮ್ಮ ಅಂದು ಬರೆದು. ಅಮ್ಮ. ಅಮ್ಮನ ಬಣ್ಣದ ಅಪ್ಪೆ. ಅಪ್ಪೆ ಪನ್ಪುನ ಶಬ್ದಕ್ಕೆ ಬೆಲೆ ಕಟ್ಟಲು ಪುಟ್ಟು ಏರಿ ನನ್ನ ಪುಟ್ಟುನಿಲ ಅಸಂಭವನೀಯ. ಅತ್ತೆ. ಅಪ್ಪೆ ಬಣ್ಣ ಜಗತ್ತದ ಮಾತ ದೈವ ದೇವರ ಶಕ್ತಿನೇ ಒಂಜಿ ಬರ್ತದೆ. ಭಗವಂತ ನಮ್ಮ ಎದುರು ಉಂಟದನ್ನೇ ಅಪ್ಪೇನೆ. ಅತ್ತೆ. ಅಪ್ಪೆಗೆ ಒಂಜಿ ಪ್ರದಕ್ಷಿಣೆ ಬರ್ತದೆ. ಅಡ್ಡ ಊರುನಾಡ ಮಾತಾ ತೀರ್ಥಕ್ಷೇತ್ರ ಪೂರ್ಣ ಪುಣ್ಯದ ಫಲೋಂಡ್ಯ ಅಪ್ಪೆನ ದಿನತ್ತ ಇಳಿತ ನಿಕ್ಕು ಶುಭಾಶಯ ಈ ಸಂದರ್ಭಗಳ ಕೊರದುಂಡೆ. ಅತ್ತೆ. ಅಪ್ಪೆನೇ ಶ್ರೇಷ್ಠವಾಗಿ. ಅಂದಂದಂದ ಅವು ಪಾತ್ರ ನಿಜ. ಆ ಶಾರದಪ್ಪನ ಸಂಪೂರ್ಣ ಆಶೀರ್ವಾದ ಎನ್ನ ಮಿತ್ತುಂಡು ಗೊತ್ತಾನೆ. ಎಕಡೆ ಇರೋದು ಪಂಡಿನ ಪಾತ್ರದಾನೆ ಈ ಒಟ್ಟಿ ಸಮರ್ಥ ತುಳುವೆ. ಖಂಡಿತ ಅನುಮಾನ ನಿಚ್ಚಿ. ಅತ್ತೆ, ತಡದಾಯ್ತು ನಮ್ಮ ತುಳುನಾಡಿಗೆ ಪೋಯತ್ತೆ. ತುಳುನಾಡಿಗೆ ಪೋಲಿ. ತುಳುನಾಡಿಗೆ ನಿನ್ನ ತಂದು ಪೋಪೆ ಆಂಡ ಇತ್ತ ಸಂದರ್ಭ ಆಗ್ತದೆ. ದಾದಾಂಡಿ. ಒಂಜಿ ಸಮಸ್ಯೆ ಎದುರು ನಿಕ್ಕ ನಿನ್ನ ಪಂತೆ. ಆ ಆ ಯಾಣ ಒಂಜಿ ಊರ್ದ ಅರಸು ನಮಗೆ ಎನ್ನ ಅಪ್ಪಾಜಿ ಎನ್ನ ಊರ್ದ ಅರಸು ಅದು. ಅಂದು. ಅಲ್ಲ, ಆರ್ನ ಒಪ್ಪಿಗೆ ತಿಕ್ಕಿದ. ಇಜ್ಜತೆ. ಆರ್ನ ಒಪ್ಪಿಗೆ ತಿಕ್ಕಳು ಹತ್ತು ನೀರು ದುಮ್ಮನಿ ಮದುವೆ ಆಗ್ತದೆ. ಪಂತರಿ. ಆರ್ನ ಸಹಮತ ಬುಚ್ಚ. ಓಡತೆ. ಆಳಿಗಳ ತೆರಿಯಂದೆ ಯಾಣಲೆ ತಂದು ಫೋಯಲ್ಲ. ಎಲ್ಲ ನಿಕ್ಕಲು ಇಲ್ಲಿದೊಳಗೆ ಹೋಗುದು. ಅವಳು ಕರ ಕೈಯಲ್ಲಿ ಪುಡತ್ತು ಬಾರ್ದು, ಕೈಲಿ ಕೈಲಿ ಬತ್ತೆ ಅಲ್ಲ. ಓಲಡಯ ಉಂಟು. ಆ ತುಂಡಿ. ಅಂಚ. ಸ್ವಾಭಾವಿಕ. ಅತ್ತೆ. ಅಂಚದೆ ಪರಸ್ಪರ ಒಪ್ಪಿಗೆ ತಂದು ಒಕ್ಕಲ್ಲೆ ತಂದು ಕೋಪೆ. ಇತ್ತೆ ಈ ತುಳು ಭಾಷೆ ನೀತು ಪೊರ್ಲು ಪಾತೆರಿ. ಅಂದು. ನಿಕಡಿ ಪುದರ್ ಕೊರೊಂದುಲ್ಲ. ಇಂಕ ಪುದರ್ ಬರೋದಿಲ್ಲ. ಮೂಲು ನೀನು ಮುಗುರು ಒಂದು ಲೆತ್ತೊಂದುಲ್ಲ. ಮುಗುರು. ಮುಗುರು ಬಣ್ಣದ ಇಂಕಲ ನಮ್ಮ ತುಳು ಭಾಷೆ. ಮುಗುರು ಬಣ್ಣ ಮುಗ್ಗೆ. ಮುಗ್ಗೆ. ಮೂಲು ಮುಗ್ಗೆ. ಒಂದು ಅರಳುಡು ತುಳುನಾಡಿಡು. ತುಳುನಾಡಿಡು ಏತೋ ಪೂ ಉಂಡು. ಆಂಡ ವಿಶೇಷವಾದ ಗೌರವ ಸ್ಥಾನಮಾನ ದೇವರಿ ಅತಿಯಾದ ಪ್ರೀತಿ ಮಕ್ಕಳ ಪೂ ಬಂಡ ಮಲ್ಲಿಗೆ ಪೂ. ಮಲ್ಲಿಗೆ. ಆ ಮಲ್ಲಿಗೆಗೆ ವಿಶೇಷವಾದ ಗುಣ ಉಂಟು. ಎಂಚವು? ಅವು ಅರಳುಂದಾಣ ಐನ ಪರಿಮಳ ನಾವು ಮಾತ್ರ ತೆತ್ತೊಲ್ಲತ್ತಿ ಇಡೀ ಪರಿಸರದು ಕಮ್ಮೆನನು ಕೊಲ್ಪುಂಡು. ಅಂಚಿನ ಶ್ರೇಷ್ಠವಾದ ಮಲ್ಲಿಗೆ. ಆ ಮಲ್ಲಿಗೆನ ಕಂಪು, ತುಳು ಭಾಷೆದ ಕಂಪು ನಿನ್ನ ಮುಖಾಂತರ ತುಳುನಾಡು ಪಸರಡು. ಆ ಕಾರಣಕ್ಕೋಸ್ಕರ ನೀನು ಮುಗುರು ತುಳುನಾಡಿ ಮಲ್ಲಿಗೆ. ಅಪ್ಪಟ ಮುಗುರು ಮಲ್ಲಿಗೆ. ಅವಳು ಮುಗುರು ಬಚ್ಚಿ. ಅಲ್ಪ ಮಲ್ಲಿಗೆ ಮುಲ್ಪ ಮುಗುರು ಕೊಟ್ಟು ಶ್ರೇಷ್ಠ ಮುಗುರು ಮಲ್ಲಿಗೆ. ನಿನ್ನ ನಿತ್ಯಲೆತ್ತದ ಹೋಗ್ಲಿಕ್ಕೆ ಯಾಣ ಊರ್ಗ್ ಪೋದು ಅಪ್ಪಾಜಿಗಳ ಗುಡುಗಿಡ ಕೇಳಿ ಬೊಕ್ಕ ನೀನಲ್ಲದು ಹೋಪೆ. ಅಂದೆ. ಯಾಣತ್ತೆ ಯಾಣ ಪಿದಾರ್ದು ಉಂತುದೆ. ಇದು ಬಿದರ್ತಿದ್ದಾರ. ಇದೇ ವಾಚ್ಯ ಉಂತುದೆ ಉಂತಿಯ. ಜನ ನಾನು ಈ ಉಲ್ಲಾರ್ದು ಉಂಟುದ್ರೆ ಜನ ಮೀಂದೊಂದಲ್ಲ ಕೂತು ಯಾರ್ದು. ಒಟ್ಟಿ ಮೀನಿನಲ್ಲಿ ತೋಡುವ. ನಾನು ಎಲ್ಲ. ಇಲ್ಲ ಬರ್ತಾನೆ. ಅಪ್ಪಟ ಬಿದರ್ತಿದ್ದಾರ. ಆ ವಿಷಯ ಪಂಡ್ಬೇಡಿ. ತಾನೆ. ಇಂಕುಲು ಕೋಪಕ್ಕೆ ಹೋದು. ಇನಿ ಪೋದು ಹೈನತ್ ಬೇಗ ಏಪನ್ ಭಟ ಸಾಧ್ಯ ಏತ್ ಬೇಗ ಆತ ಬೇಗ. ಹೆಂಗ್ ಗೊತ್ತಾನೆ ಇದೆಲ್ಲೆಲ್ಲ ಬರ್ಪರತ್ತೆ ನೆಲದ ಮುಖನ ಇನಿ ಪೂಜೆಲ್ಲೆಲ್ಲ ಬರ್ಪರತ್ತೆ. ಕನ್ನಡ ತಿರ್ತಿ ಎಂಕ ಪನ್ನಡ ತಿರ್ಗಿ ತಾತ ಪಡ್ಪಾಳೆ ತುಳುನಾಡು ಬಣ್ಣ ಓಳುವುದು ಗೊತ್ತುಂಡ. ಜೊತೆ. ಎಂಕಿಲಿಗೆ ಗೊತ್ತುಚ್ಚಿಗೆ ಎಂಕುಲು ನನ್ನ ತುಳುನಾಡು ಓಳು ನಾಡ್ರೆ ಎಂಚು ಒಪ್ಪನಿಲ್ಲ. ಅವೇ ಎಂಕುಲು ಇನ್ನೊಂದು ದಿಕ್ಕು ಚಕ್ರ ಅಂದು. ಅಂತಾರೆ. ಅಂತ ಬಂತೆ ಓಡದ. ಅಲ್ಲ, ಓಡದ ಎಡವಂತದೆ ದಿಕ್ಕು ಚಕ್ರ ಪಡೆ. ದಿಕ್ಕು ಚಕ್ರ ಮತ್ತೊಂದು ದಿಕ್ಕು ಪತ್ರೆ ಕೂಡ ತುಳುನಾಡು ಒಲ್ಪೊಂದು ಗೊತ್ತುಚ್ಚಿ ನಡೆದು ಹೋಗ ಅವು ಪ್ರಯಾಣ 15 ದಿನ ಅವು 1 ತಿಂಗಳವು ಆಚೆ ತಿಂಗಳು. ಅಯ್ಯೋ. ನೀರ್ಗೆ ಬರುಂಟು ಇರಾನೆ ಆಡುತ್ತೆ ಸಾದಿ ಗೊತ್ತಿದ್ದ. ಅಂಚದಲ್ಲ ಆಪುಜಿಪ್ಪ. ಎಂಕು ಪೋದು ಏತ್ ಬೇಗ ಆಪುಡ ಆತ ಬೇಗ ಬರ್ಪೆ. ಅಂದೆ. ನೀನೆಲ್ಲಕ್ಕೆ ಪೋಪೆ. ಈಗ ಪಿತರ್ತರತೆ ಇತೆ ಯಾನ ವಿಚಾರದಿಂದ ಪಂಡನೊಂಡತೆ ಈರು ಊರು ಪೂಜಾರಿ ಈರು ಎನ್ನೊಟ್ಟಿಗೆ ಮೂಲೆ ಬೊಕ್ಕ ವೀಪಡೆ. ಅಂಚಿನ ವಿಷಯ. ಈ ಊರ್ನು ನಿನ್ನ ಅಮ್ಮೇರಿ ಎನ್ನ ಪುದಾರ ಬರೆದು ಊರು ಬೆರಿಯಣ. ಹಾ ಇರಿಗೆವು. ನನಗೆ ಬೇಡ ಈ ಮೂರ್ಛೆ ಉಂಟು. ಅವು ಮತ್ತೆ. ಈ ಪೊಯ್ಯೇನು ಪಾಪ ಹಂಗಲ್ಲ ಹಂಗಲ್ಲ ನನ್ನ ಕಷ್ಟದ. ಎನ್ನ ಊರ್ಟು ಎಂಕ್ ಬೋಡ ಬಿಡಾತು ಉಂಟು ಅಂಚಾದ ಮುಲ್ತ ಮಣ್ಣು ಎಂಕ್ ಮುರ್ಚಿ ಯಾನಿಗೆ ಬತ್ತನೆ ಕೊರ ಪೋಯಿಟ್ಟಿರ್ಬೇಡ. ಅಂದು ಇರಿಗಿತ್ತೆ ನಪ್ಪಾಜಿತ್ತೆ ಇಲ್ಲದ ಜಾಗದ ಪೂರಿ ಬರೆದು ಕೊಟ್ಟರೆ ಬೊಕ್ಕತಾತ. ಅವು ಅತ್ತಿಯೇ ಯಾನ ಪಂಪಿನ ವಿಷಯ ಇರ್ನ ಉಡಲಿಗೆ ಸಂತೋಷ ಕೊಡ್ಕೊಂಡು ಬಂಡಿ. ತೂತಾದ. ಅವು ಎಂಕ್ಲಿರಿಗೆ ಸಂಬಂಧಪಟ್ಟಿನ ವಿಷಯ. ವಿಷಯ ಗೊತ್ತಾ ಇಲ್ಲ ಓ ನಿಕ್ಕ ಅರ್ಥ ಆಪುಡ ಎಂಕುಲು ಏರಿಯಾ. ನಿಖಲ್ ಕಂಡನಿ ಬಿಡಿ. ಕಣ್ಣನ್ನು ಕೊಡಿದ್ದಿನ ಪಾತ್ರ ಮೂಚೆನೆ ಅಲ್ಪ ಓಂಗ್ಯಾರ ಉಂಡ. ಯಾನುಂಟು. ಮೆಕ್ಕೆ ಮನದ ಓಂ ಕೂಡ ತುಳು ಭಾಷೆ ಯಾರಾವಡೆ ಪಾತ್ರದ ಮೇಲೆ ಮತ್ತು ಕೊಂಡೆ ಕೆಪಿ ಅಂತ ಕೆಪಿಯವರು ನಂಗೆ ಅಗತ್ಯವನ್ನು ಮಾತ್ರ ಕೆಪಿಕೊಂಡು ಪಾಪ ಅಂಜು ಅಂಜು ಎಲ್ಲ ಕೇಂದ್ರ ಹಚ್ಚಿದ್ದೇನೆ ಕನ್ನಡ ಬರ್ತಾರೆ ವಿಷಯ. ಹಾಂ, ಓ ಪಂಡ ಓ ಪಾಸ್ತ ಯಾಣಾನಿಯ ಯಾಣಾನಿ ಯಾಣೋನು ಯಾನು ತಾನು ಅಂದ ತಂದು ನಿಂದ ಕೇಳಿದೆ ಏನು ಆಣ ಸವಾಲುತ್ತದೆ ಎನ್ನಬಹುದು. ತುಮ್ಮನಿ ಮದಿಮಾದ ಜೋಕುಲಾತಿಗೆ ಬಂದ ಕಾರಣವು ಏನನ್ನ ಅನುಮಾನ ದೃಷ್ಟಿ ಊರ್ದ ಕೃತು ನಿಂತಿರಾಡ ನಾನು ಮೆಚ್ಚಿದು ಎನ್ನ ಬುಡತಿ ವಿಷಯ ಗೊತ್ತಾಡ ಮುಗುರು ಆಲೆ ನೀವಂದೆ ಮೂತಿ ತಿಂಗಳಾನಿಗೆ ಅವೇ ಮೂಲು ಆಂತೆ ರಾಣಗನೆ ಅಂದಾಜು ಆಣೆ ಪಂಡೆಯಿಂದ ಈರ್ ಬುಕ್ಕಲ ಕೈತಲ್ ಮುಂತುದರತ್ತನ ಒಂಜಿ ದಿನ ಮೀ ದಿನ ನಂಗೆ ಕುಂಟೊಂಡರಾಗ್ತದೆ ಅಂಚಿನ ಮೂಜಿ ತಿಂಗಳು. ಈ ವಾಕ್ ವರ್ಷಂಡಿ ಬಡ ಈ ತಾಳೆ ದಿನೋಳ ಮೀಪು ಜಲ್ದಿ ಬಂದೆ ನಾನು ನೀರ ದಿನಕ್ಕೆ ಅರ್ಸತ್ತು ಮೀಪಾಲ ಅವ ಅವ ಪೊನ್ನಿನಕಲ ಭಾಷೆ ಪನ್ನಿನ ಪೊನ್ನಿನಕಲು ಪನ್ನಿನಕಲ ನಾನು ರೊಟ್ಟು ತಿಂಗಳು ಬನ್ನಿ ನಾಳಾವೆ ನಾನು ಮೂಜಿ ತಿಂಗಳು ಬನ್ನಿ ನಾಳಾವೆ ಇಂಚ ಕ್ರಮಚ್ಚಿ ಯಾರು ನೀ ಅಂದೆ ರಟ್ಟು ತಿಂಗಳು ಅನ್ಕೊಂಡು ರಟ್ಟು ತಿಂಗಳ ಬನ್ನಿ ಲೆಕ್ಕ, ಮೂಜಿ ತಿಂಗಳು ನೀ ಅಂದ ಅನ್ಕೊಂಡು ಮೂರು ತಿಂಗಳ ಬಂಜಿ ನಾಲ್ಕು ಲೆಕ್ಕ. ಅದಕ್ಕೆ ಮೂಜಿ ತಿಂಗಳ ಬಂಜಿ ನಾಲಿಗೆ ಏಮಗುರು ಓ ನಿನ್ನ ಬಾಯಕ್ಕೆ ಮೂಲತ್ತಿ ಬಕೋಲು ಎನ್ನ ಊರುಡೆ ತುಳುನಾಡುಡೆ ಏತ್ತು ಗೌಜಿಡು ಬಂಡ ವಿಶೇಷವಾದ ರೀತಿ ಇಡೀ ಊರ್ದ ಜನಗಳು ಮಾತ್ರ ಸೇರ ಸೇರದು ಮಾತೆರೆಗಳ ಚೀಪ ಪಟ್ಟವೆ ತಿನ್ನದ ನಕಲಿಗೆ ತಿನ್ನಂದ್ರ ಕೆಳಗೆ ಈ ಸರ್ತಿ ತಿನ್ಕೊಂಡು ಅದೇ ಕೇಳ್ಪರೆ ಬಾಳ್ ಮಣ್ಣಿಗೆ ತಿನ್ಬೋದು ಇನ್ನೊಂದು ತಿನ್ನೋದು ಖುಷಿ ಇತ್ತು. ಆ ರೀತಿ ಚೀಪ ಪಟ್ಟರು. ಬೊಕ್ಕದಾದ ಕನಪರೆ ಇಂಕ್ ತುಳುನಾಡಿದ ಬಣ್ಣಗ ವಿಶೇಷವಾಗಿ ತೆನಸು ಕಣಪೆಣೆ ದಾದೆಯು ಅವು ಬೇತಬೋಲ ತಿಕ್ಕುಚಿ ಏತಕ್ಕೆ ಶ್ರೇಷ್ಠವಾದ ಸ್ಥಾನಮಾನ ಬಣ್ಣ ವರ್ಷಗಳ ಆಟದ ಅಮಾವಾಸ್ಯೆ ಬರ್ಬೋದು. ಆಟದ ಅಮಾವಾಸ್ಯದಲ್ಲಿ ಹುಲ್ಲೆ ಕೊಳ್ಳಬಹುದು ಪಾಲದ ಕೆತ್ತಲು ಹಾಕದೆ ಐದು ಕಡದ ಕಷಾಯ, ಆ ಕಷಾಯನ ವರ್ಷಗಳ ಪರ್ಣ ಸಾಮಾನ್ಯ ಕಾಯಿಲೆಗೆ ಆ ವರ್ಷ ಬರ್ತಿದ್ದಿತ್ತು ನೋಡಿದ್ದು ವಾಸಿಕ ಸಂಕಟಗಳ ಬರ್ಪಿಜಿ ಪಾಲದ ಕೆತ್ತದ ಕಷಾಯ ಪರ್ಣ ನಿಕ್ಕೆ ರಡ್ಡು ಕೊರಪಾನ ಕಷಾಯ ಬಂತು. ಅಂದು ಎಂಕ್ ಮೀಪ ಮೀನಗನೆ ಮೀನಗನೆ ಪಾರಂದಾಂಡು ಎಂಚಿದೆ ರಂದು ಕಡಪನ ಒಂತೆಲ್ಲ ಅದಾದ ಬ್ರಹ್ಮಗಳ ಸಲವು ಓಡಾಡ್ಲತ್ತ ಪರ ಬೊಕ್ಕ ಆಗಿನ ಪರಂದನ ಕೊಡ್ತಲ್ಲ ಇನಿ ಪ್ರತಿ ಊರಿನ ತುಳುನಾಡು ಆ ದುಂಬುದ ತೆನಸಿನ ಗುಡ್ನಾಕುಲು ಕಾಯಿಲೆ ಜನಗಳು ಏರ್ಲಚ್ಚಿ 15 20 ವರ್ಷ ಆಣಗನೆ ಮಾತ್ರೆ ದೆತ್ತೊಂಡು ನಾವು ಅಂಚಿನ ಪರಿಸ್ಥಿತಿ ದಾಯಿ ಗೊತ್ತಿಲ್ಲ. ತುಳುನಾಡ ತಿಂಡಿ ತೆನಸಿನಡಿ ಮರ್ದುದ ಗುಣ. ತುಳುನಾಡ ಶ್ರೇಷ್ಠವಾದ ಕೊಕ್ಕಡೆ ಬಂತಿದ್ದೀರಿ ತುಳುನಾಡದ ಬುದ್ಧಿವಂತರಿಂದ ಅಲ್ಪದ ಆಹಾರ ಅತಿ ಶ್ರೇಷ್ಠವಾದ ಮಾತೆಲ್ಲ ಕಂಡುಕೊಳ್ಳುಚಿ ಪ್ರಮುಖವಾದ ಕೆಲವುದನ್ನು ಉಲ್ಲೇಖ ಮಾಡ್ಬೇಕೇನೆ. ಓ ಮಾತಾ ತೀಮಾರದ ಚಟ್ನಿ ಏತ್ ಶ್ರೇಷ್ಠವಾದ ಗೊತ್ತನ ಐದು ತಿಂಗಳ ಬೇತೆ ಮರ್ದು ಬುಚ್ಚಿ ಐದು ನೇರೊಂದ ಕುಡಿತ ಚಟ್ನಿ ಪೂಮೆದ ಬಜ್ಜಿ ಬಜ್ಜಿ ಕೊಕ್ಕಂಜಿನ ಕಣಿಲೆ ಕಣ್ಣುಗಳ ಹುಂಗೆ ಬತ್ತಲ ಪತಂಗಿಲ ಕಸಿ ಮಲ್ಪುಟಿ ಪ್ಲಾತರಿ ಪ್ಲಾತರಿ ಬೆಳತ್ತರಿ ಬೆಳತ್ತರಿ ಆಯ್ತು ಗೊತ್ತ ಚೇವದರತ್ತ ಚೇಟ್ಲದ ಬೆಳತ್ತಾರಲ್ಲ ಭಾರತದಲ್ಲಿ ಗಸಿ ಬರ್ತದ ಒಂಜಿ ಪುಂಡಿ ಉಣುಪಡೆ ಪದರಾಡು ಪುಂಡಿ ಉಣ್ಣಿ ಅಂದೆ ಒಂದೊಂದೇ ವಿಶೇಷವಾದ ತಿಂಡಿ ಅವು ಮಾತ ಕನಪನತೆ ಮಾತ್ರ ಗಣಪತಿ ಭಾರತ ಕೆತ್ತದ ಕಸೆ ಮಾತ್ರ ಗಣಪತಿ ಯಾಕಂದ್ರೆ ಪೂರ ಈ ತುಳುನಾಡಿನಿಗೆ ತಿಂದದ ಅಭ್ಯಾಸ ಅವು ಎಲ್ಲ ಇದು ಬರ್ತದೆ ಯಾನ ನಾಡೊಂದು ಬರ್ಪೆ ಬರ್ಪರತೆ ಗೊತ್ತಿದ್ದ ನಿನ್ನ ಬಂದಿದ್ದು ಎಲ್ಲ ಇಲ್ಲ ನಿನ್ನ ಬಂದಿರುವುದು ಅಂದು ಎಲ್ಲ ಅತ್ತೆ ಬರ್ಪರತೆ ಕಾತೊಂದು ಆಯ್ನತ್ ಬೇಗ ಬಲೆ ಸಂತೋಷ ಈ ಕಾರಣದ ಭಾಷೆ ಮಾತು ಫುಲ್ಲು ಅಧ್ಯಯನ ಮಾಡ್ತಾರೆ. ಈತ ನಮ್ಮ ಬೇರೆ ಮೂಲತ್ತೆ ಅಪ್ಪಾಜಿ ಅರಸು ಆರ್ಧ ಫಣೋಚ್ಚ ನೇರವಾದ ನಮ್ಮ ಓಡ ಬರ್ತದೆ. ಓಡ